Lemon kucing. Dah lah pergi. ಬಾರಿ ಜಾಲಿ ಆತನಿ ಎತ್ತು ಶೋಕದ ಪ್ಲೇಸಿಯೇ ಓ ದೇವರೇ ಅಂಚೋಣತಿ ಆ ಜವನೇರು ಪನ್ಪಿನಿ ನಮ್ಮ ಆತು ದೂರರ್ದು ಬೈದತ ತುಲಿ ಮೂಲು 2 ಗಂಟೆ ದೇವರನ ದರ್ಶನ ಬಂದ್ ಹಾಕೊಂಡು ಐದಕ್ಕೂ ಕೂಡ 4 ಗಂಟೆ ಓಪನ್ ಹಾಕೊಂಡು ಆಣಲ್ಲ ಜನ ಬರೋದಿಲ್ಲ ಅಲ್ಲಿಗೆ ಜನ ಬರೋದಿಲ್ಲ ಭಾರಿ ಶೋಕು ವಾತಾವರಣ ತನಟಿ ಉಳ್ಳಾಯ್ಡು ಮಾತ್ರ ಉಂಪಿನ ಪೊಂತೆ ಶೆಕೆ ತೊಂದಿತ್ತು ಪಕ್ಕ ಪೂರ ನೆತ್ತ ಫುಲ್ ಕಲ್ಲದೆ ನಿಂದು ಏತು ಶೋಕು ತುಲೆಗೆ ಐದು ಶೇಪು ತುಲೆಗೆ ಶೃಂಗೇರಿದ ದೇವಸ್ಥಾನ ಮಿತ್ತು ಕೊಡೀಟು ತುಲೆಗೆ ಭಾರಿ ಖುಷಿ ಪಾಪ ಡ್ಯಾಡಿ ಮಾತ್ರ ಒಳ್ಳೆ ಬರಲಾಯ್ತು ಅರೆ ಬರ ಬಕುದು ಕೈ ಮುಗಿಯಲ್ಲ ಅಲ್ಲಿ ಅವ್ಳು ಬಂದಾಣ ತುಲೆ ಅವ್ಳು ಬಂದಾಣ ಬಾಕಿಲೆ ಬಂದಾಣ ತಾವರದ ಪೂರ ಬತ್ತು ಕುಂತಿದ್ದೇನೆ ನನ್ನ ಬಯ್ಯ 4 ಗಂಟೆಗೆ ಓಪನ್ ಎನ್ನ ಬಂಜಿ ಫುಲ್ ಆತದೆ ಎನ್ನ ಹೊರ ಉಣ್ಣಿನೇ ನನ್ನ ಕರ ಯಾರ ಬಯ್ಯ ಬಿಟ್ಟು ಕರ ಅಂದು ನನ್ನ ಹೆಂಗಲ ಬಬ್ಲುದಾದ ಅಂತಂದಿಲ್ಲ ಎನ್ನ ಕಾರದಲ್ಲ ಕುಲೊಂದು ಸ್ವಲ್ಪ ಹೆಂಗಲ ಊರ್ದ ಕುಲ ತಿಕ್ಕಿರಿ ಎನ್ನ ಮಗನಲ್ಲಿ ಎತ್ತದು ಪಾತೇರಿಯಿರಿ ಕತಮೆ ಬಿಜ್ಜು ಮಗನಲ್ಲಿ ಎತ್ತದು ಪಾತೇರಿಯಿರಿ ಅಂಚ ಒಲಾಣಲು ಅದು ಗುರ್ತದಾಕಲು ತಿಕ್ಕುವಿರಿ ಅಂಚ ಆಂಡೆ ಎಂಕ್ಲು ಇತ್ತೆ ಪಿದೆ ಎಕ್ಸಿಟ್ ಕೊರೋನಿಲ್ಲ ಉಲಾಯ್ದ ದೆಪ್ಪುಲ ಕಜ್ಜಿ ಉಲಾಯ್ಡು ನಿಷಿದ್ಧ ಮೊಬೈಲ್ ನಿಷಿದ್ಧ ಅಂಚೆ ಉಲಾಯ್ದ ಪುರ ದೆಪ್ಪರ ಆಯ್ಜಿ ಪಿದೈದ ಪುರ ಆಯ್ನಾತು ನಿಕ್ಲೆ ತೂಪಾಯನು ಬೇರೆ ಪುರ ಈತುದು ಬರ್ರ ಆಪಿ ಅಕ್ಲೆ ಗೊಂಜಿ ತೂಯಿಲ್ಲ ಕಾಣತಿ ನನ್ನ ಚಪ್ಪದ ಅಲ್ಪ Lemon kucing. dah lah pergi. ಒಂದು ಕೊಡ್ತೀನಿ ಅವು ಫುಲ್ ಅದಿನೇ ಎಬೆ ಒಂದು ವೈಟ್ ಮಸ್ತ್ ಇದು ತುಂಬ ವೈಟ್ ಉಂಟು ಬೇರೆ ಕಲರ್ ಇಲ್ವಾ 4 ಕಲರ್ ಇದೆ ನಮ್ಮ ಬಬ್ಲುನ ಕಲರ್ ಒಂದು ವೈಟ್ ಕೊಡ ಒಂದು ಕೊಡ ವೈಟ್ ಕೊಡ ಬಬ್ಲುನ ಕಲರ್ ಕೊಡ ಮಸ್ತ್ ವೈಟ್ ಉಂಟುಲಿಗೆ ಈಚೆ ಬಾರಿ ಸೂಟ್ ನಾನು ಇದೆ ತೊಂಡೆ ಹಿಂಗೆ ಒಂದು ಖುಷಿ ಅಣ್ಣ ಅದನ್ನೇ ಒಂದು ಎಲ್ಲಿಯೇ ಪುನಃ ಪುರ ಏತು ಸೋನು ದೇತನ ನಿತ್ತಿ ಸೋನು ಏತು ದೇತನ ನಿತ್ತಿ ಗುಂಡೆ ಬಂದು ಏತು ಕಾಸ್ಪಾರ ಈ ತೌಲ ಕೊಡ್ಚೆ ಇದಕ್ಕೆಷ್ಟು ತೂಲೆ ಒಂದು ಉಂಡತಿ ನಾ ಒಂದು ಕುರ್ಗಿಮೆ ಪರ್ಪಲ್ದ ಒಂದೇ ನಾನು ಇದೆ ತೊಂಡೆ ಒಂದು ಟ್ರೆಂಡಿಂಗ್ ಉಪ್ಪುನಾಗದೆ ತೊಂದರೆ ಹತ್ತುಜಿ ಅಲ್ಲಮ್ಮೆ ಅವಳು ಸೇತುವೆ ಅಲ್ಲಮ್ಮೆ ಏಕ ಪೋಯ ಅಂದು ಸೇತುವೆ ಕೊಡ್ಚ ಅಲ್ಪೊಂಜಿ ಇತ್ತು ನಂದೇ ಅಲ್ಪೊಂಜಿ ಸೇತುವೆ ಉಂಡು ತೂಲೆ ತೋಜುಂಡ ಅಲ್ಲೇ ಅಲ್ಪ ಸೇತುವೆ ತೋಜುನ ಹೌದಾದ ಗೊತ್ತುಂಡೆ ದೇ ಉಂದುಂಡದೆ ಒಂದು ತುಂಬ ಇತ್ತನದ ಟ್ರೆಂಡಿಂಗ್ ಅಂಚ ಒಂಜಿ ಒತ್ತದು ಮಿತ್ತು ಮನ್ಪುನ ಅಂಚ ಎನ್ನ ಪೊಂಜೋಕಲು ಮೀತು ನಾನು ಬಕ್ಕಲ ಸುಮಾರು ಕೆಬಿತ ಬಕ್ಕ ಕಿಕ್ಕಿಲಿಗೆ ಚೈನ್ ಹಾಜಿ ಬರೋದು ಎತ್ತು ಕೊಡ್ತುವೆ ಈ ಗಂಟೆಲೆ ದಾಲ ಬೊಡ್ಚಿಗೆ ಅದಮ್ಮೆ ಸೋನು ಮೊಕ್ಲಿಗೆ ದಾಲ ಬೊಡ್ಚಿಗೆ ಮೊಕ್ಲಲ್ಲೇ ಕೆಂಪು ದಂಜಿ ಅವು ಎಂಕ್ಲೆ ಮಾತಾಡಿಕ್ಲ ಮಿತ್ತು ದಿರ್ಪಿಗೆ ಕೆಂಪು ನೂಲು ಅವು ಎಡ್ಡೆ ಕೆಂಪು ನೂಲು ದೆತೊಂಡ ಬಕ್ಕ ಒಂಜಿ ನಾಯಿದ ಕಿನ್ನಿದೆ ಅವು ಕಾರದ ಎದುರು ಡಾಲ್ ಇಂಚೆ ಪಂದ ಒಂದು ಪುಣ್ ಮಂಡೆ ಪಂದ ಒಂದು ಪುಣ್ ಹಾಕಿದ್ದೇನೆ ಬಕ್ಕ ಒಂಜಿ ಹಣ್ಣುಕಾಯಿ ಕಟ್ಟಾಯ ಖುಷಿ ಹಣ್ಣುಕಾಯಿ ಎಂಕ್ಲಿಗೆ ಕೊರಿಯರು ಅಲ್ಲಿ ಕಟ್ ಮಂದು ಕೊರ್ಪೇರು ಮೊದಲು ಜೈದಿನಿ ಪಾಪ ಬಾಲಿ ಜೈದಿಲ್ಲ ಅಲ್ಲಿ ಜಿತ್ತಿ ಹೇಗೆ ಎಂಕ್ಲು ಬಣ್ಣ ಬರ್ತಾನೆ ಪಾಪ ಗಟ್ಟಿ ಜೈದೆ ಅದ ನೇರು ಕೊರ್ಲು ಜೈದಿನಿ ಸೀಟನ್ನು ಮಾಡ್ತದೆ ಹಣ್ಣು ಕಾಯಿ ಕೊರು ಐಟು ಪ್ರಸಾದ ಕನ್ನಡ ನೆನಪೆ ಆಯ್ತದ ಐಟು ಪ್ರಸಾದಲ್ಲ ಕೊರ್ಪುಜೀರಿ ಅವು ಇಂಚೆನೆ ಅವು ಎದುರು ಪೊಗ್ಗುನಗನೆ ಅಲ್ಪನೇ ಉಪ್ಪುನ ಅರಿವಾಣೋಡು ಪೊಗ್ಗುನಗ
ಬಕ ಪೂರ ಕಡೆ ಪಾಯಸ ಬಕ್ಕತಿ ವನ ಸಾಯಿ ಬಕ್ಕತಿ ಮೂಲು ಮಲ್ಲ ಬಟ್ಟಲಿ ದುನ್ನದ ಐಟ್ ಐಟ್ ಲಿಕ್ಕಿಡ್ದಿಲ್ಲ ಐಟ್ ದಾದ ಗೊತ್ತಿನ ಡ್ಯಾಡಿಗೆ ಪರ್ನು ಕೋರು ರಡ್ಡು ಪರ್ನು ಕೋರು ಹರಿಗೆ ತಿನ್ನೋಡಿ ಕುರು ಕುರು ಪರ್ನು ಕೋರು ಐಟ್ ಪಿರಿಯಡ್ ಕುಲ್ಲ ಹೋಗ್ಯಾನು ಪರ್ನು ಕೋರು ಹರಿ ರಡ್ಡು ಬಬ್ಲುನ ಪಿರಿಯಡ್ ಕುಲ್ಲ ಕೊರ್ಲಿ ಕೊರ್ಲಿ ಬಬ್ಲು ಟು ಪೀಕ್ ಹೆಂಗೆ ತಿಳ್ಕೆಲ್ಲ ಬರ್ಬೋದು ಮಾರೆ ಒಂದು ಟ್ರೆಂಡಿಂಗ್ ಮುಗಿದೀನಿ ಎನ್ನ ಇತ್ತೆ ಭಾರಿ ಶೋಕುಂಡು ಮಾರೆ ಒಂದು ಖಾಲಿ ಒಂಜಿ ರಡ್ಡು ದಿನ ದೀಪ ಅಂದ ಯಾ ನಾನಿ ಅವೊಂಜಿ ಹೇರ್ ಬ್ಯಾಂಡ್ ಲಂಜಿರಿ ದೇತೊಂಚೆ ಫುಲ್ ಲೈಟಿಂಗ್ದ ಅವೇನು ದಾದ ಗೊತ್ತೀನಿ ಎನ್ನ ಅಲ್ಪ ಎಂಗಲ ಡ್ರೆಸ್ಸಿಂಗ್ ರೂಮ್ ಉಂಡತೆ ಅಲ್ಪ ದೀದಿತ್ತೇವೆ ನಿಮ್ಮೆ ಸೋನತ್ತು ಬಬ್ಲು ಉಂಡದೆ ಪೂರ ಬಿಚ್ಚಾದ ಬಾರ್ದೆ ಆ ಲೈಟಿಂಗ್ ದೇನು ಪೂರ ಆತು ಪೋಕ್ರಿದೆ ಇಲ್ಲ ಮನ್ಪುನು ಅವಿನ ದಿಲ್ಲಗೆ ಎದುರು ದಿಲ್ಲ ಮೇಕ್ ಆಯ್ತು ಮಂಡೇನು ಬಂದವ್ಗೆ ಅವೈತೆ ಗಾಡಿ ಬಂದನಂತ ಆಯ್ತ ಗಮ್ಮನ ದೆತ್ತೇರು ಮೇರೆ ಆಯ್ತಾ ಪಿರಾವಡ್ ಒಂಜಿ ಗಮ್ಮ ಇತ್ತು ನಾವು ಅಂಟವನ ಅವೇನು ಮೇರ್ನಾಗ ಇಟ್ಕೊರ್ನಿ ಮೇರು ಟುಕ್ಕ ಅಂದ ದೆತ್ತದು ಬಿಡಿರಲ್ಲ ಅವು ಪನ್ನ ಒಂದು ಒಂಜಿ ಬಬ್ಲು ಒಂಜಿ ಮೂನೊಂಜಿ ಬಬ್ಲು ಇಂಗೆ ಭಾರಿ ಜೋರ ಚಿಮ್ಮಿ ಫುಲ್ಲು ಜೆತ್ತದಿತ್ತಿ ಬಾಬು ಬಬ್ಲು ತೂಪಿಂದುಲಗೆ ಬಬ್ಲುನ ಡ್ರೆಸ್ ಮ್ಯಾಚಿಂಗ್ ಉಂಡವು ನಮ್ಮೂರು ಪೂರ ಸಂತೆ ಮಸ್ತುಂಡು ಸಂತೆ ನೆಟಿ ಪೂರ ಅವೇ ಮಾಡೋದಿಲ್ಲ ಫ್ಯಾನ್ ಶೆಕೆಗೆ ಅಂದು ಇದು ಕಾಲೇಜ್ ಇದೆಲ್ಲ ಇದು ಹೇಗೆ ಮಾಡಿದೆ ಅದು ಅವು ನಾಡ್ದು ಬಲ್ಲಿ ಪುಲಿ ಅಲ್ಪ ಎದುರು ಉಂಡತ ಅಕಲ ಒಂದು ದಿತ್ತುಲ್ಲ ನೀರು ಪೆರಂಗ ಇದ್ದಿತ್ತು ಇದು ಡಿಕ್ಕಿ ತನಕ ಪೆರಂಗ ಎಡ್ಡುಂಡ ಕೆಲವದ ಕಾಯಿಂಡಿ ಅಲ್ಪ ಎದುರು ಉಂಡದ ಅಕಲ ಎರಡು ಬೇರಿತ ಇದು ಸಹ ಬೇಡ ಡಿಕ್ಕಿ ಹಾಕೋಣ ಕುದುರೆಮುಖದಲ್ಪ ಹನುಮಾನ್ ಗುಂಡಿ ಬೈದ ಮುಲ್ಪೊಂಜಿ ವಾಟರ್ ಫಾಲ್ಸ್ ಉಂಟು ಗೊತ್ತಂಡಿ ಆಂಡ ಭಯಂಕರ ಬರ್ಸದಗೋಸ್ಕರ ಅಲ್ಪ ಬಂದುಂಡು ಆಂಡ ಈ ಜಮನೆ ಪೂರ ಪೂರ ಟ್ರೆಕ್ಕಿಂಗ್ ಬೈದಿನ್ ತೋಜಿರು ಪಾಪ ಪನೋಗುಲ್ಲೇರು ಎಂಕುಲು ಅಷ್ಟು ದೂರ ಇರೋದು ಬತ್ತದು ಎಗ್ಲಿಗೆ ಕುಯ್ಯರಜ್ಜ ತುಲಿ ಹೋಗು ತುಲಿಗೆ ಎಷ್ಟು ಶೋಕು ತುಲಿಗೆ ಫುಲ್ಲು ಪನಿ ತುಲಿ ತುಲಿತ ಬಟ್ಸ ಆಯ್ನಿಟ್ಟೋಸ್ಕರ ಬಂದು ಮಂತ್ ದೀತೀರು ಗೊತ್ತಂಡಿ ಫುಲ್ಲು ಹೋಗಿ ಉಂಟು ತುಲಿ ಭಾರಿ ಅಲ್ಪದಾದ ಗೊತ್ತುಂಡಿ ಬಡ್ಸ ಬತ್ತಿನಕ್ಕೋಸ್ಕರ ಅಲ್ಪ ಬಂದ್ ಮಲ್ದಿರು ಗೊತ್ತಂಡಿ ಅವು ಫುಲ್ಲು ಜವನೇರಿ ಟ್ರೆಕ್ಕಿಂಗ್ ಬೈದಿನ ಅಂಚ ಅಕುಲು ಐತೊಲೈ ಪೋಯಿ ಬಂದು ಪನ್ನೊಂದುಲ್ಲೇರು ಪೂರ ಜವನೇರು ಸೇರಿ ನಂಚಿನದೆ ಪೂರ ಅಕುಲು ತೂತು ಉಂಡತೆ ಅಲ್ಪ ಫುಲ್ಲು ಬಂದು ಮಂತದೀರ ಅವೇನು ಬಲ್ಪೆರ ತೂ ಒಂದುಲ್ಲೇರು ಅಲ್ಲ ಅಲ್ಲಿಯೋ ಈ ಅಲ್ಪ ಇತ್ತು ಮಾರೆ ಅಂಚೆ ಉಂಡತಿ ಆ ಜವನೇರು ಪನ್ಪಿನಿ ನಮ್ಮ ಆತು ದೂರಡ್ದು ಬೈದತ ಹೊರ ಪೋಯಿಂದು ಪೂರ ಒಂಜಿ ಪುಂಡೆನೆ ಬರ್ತದೆ ಅಲ್ಪನೆ ಉಂತೀರು ಮಾರ್ರೆ ಆಂಡ ಪನ್ಪಿನಿ ಪಾಪ ಇಲ್ಲಡ ಅಪ್ಪೆ ಮನಕುಲು ಉಂಡತೆ ಎನ್ನ ಜೋಕುಲು ಸೇಫ್ ಆದ ಉಪ್ಪೇರು ಪಂಡದು ಪೂರ ಫ್ರೆಂಡ್ಸ್ ನಕಲು ಸೇರ್ದು ಇಂಚೆನದೆ ಬರ್ಪಿನಿ ರಿಸ್ಕ್ ದಯಪಂಡ ಪೂರನೆಲ್ಲ ಜನಕ್ಲ ಹಿತದೃಷ್ಟಿಗೆ ದೀಪ್ ಪನ್ಪೇರು ಅಲ್ಪ ಆಂಡ ಅಂಜೋಕುಲು ಉಂಡತೆ ಇತ್ತೆ ಅಲ್ಪನೆ ಉಂತುದೇರು ಅಲ್ಪ ತಡೆ ಬೇಲಿ ಪೂರ ಪಾಡ್ದಿರಿ ಇತ್ತೆ ಒರಿಯ ಅವಿನ ದೆತ್ಪೆರೆ ಟ್ರೈ ಮಂತೋದು ಇತ್ತೆ ತುಲೆ ಫಾಕು ತುಲಿ ಫಾಕು ತುಲಿ ರಾತ್ರಿದೆಲ್ಲ ತೋಜು ತುಲಿ ಮೂಜರದೆ ಮೂಜರ ಗಂಟೆ ಹಾಕಲು ಗಟ್ಟೆ ಕತ್ತಲದೆಲ್ಲ ಕೊಂಡು ತುಲಿ ಒಂದು ಪುಲ್ಲೆ ಕಾಂಡೆ ಒಂಜಿ ಪುಲ್ಲೆ ಕಾಂಡೆ ಅನಗ ಕೊಂಚ ಬಯ್ಯನ ಕೊಂಚ ಇಂಚಿನ ಮಾತೋಣ ಅಂಚೋಡು ಸೀನ ಮುಲ್ಪ ಎ ಸಿ ಬೋಡೊಂದಿಜ್ಜಿ ತಂಪು ನ್ಯಾಚುರಲ್ ಗಾಳಿ ಆತು ತಂಪು ಉಂಡು ಅದಮ್ಮೆ ಭಾರಿ ಶೋಕ್ ಉಂಡು ಗಾಳಿ ಭಾರಿ ಶೋಕ್ ಉಂಡು ಪ್ಲೇಸ್ ನಟಿ ಇಲ್ಲಿ ಉಂಟುಲಿ ಬ್ಯೂಟಿಫುಲ್ ಸ್ಪಾಟ್ ಭಾರಿ ಶೋಕ್ ಉಂಡು ಫುಲ್ಲು ಪುಗೆ ತುಲಿಗೆ ಇಲ್ಲ ಭಾರಿ ಜಾಲಿ ಆತಲಿ
ಏತು ಶೋಕದ ಪ್ಲೇಸಿಯೇ ಓ ದೇವರೇ ಸ್ವರ್ಗ ಸ್ವರ್ಗ ಸೈಡ್ ಏತು ಜನ ಮುಲ್ಪ ಪೂರ ಜವನೇರ್ ಪೂರ ಉಂಟೊಂದು ಫೋಟೋ ಸೆಷನ್ ಪೂರ ಒಂದು ಮುಲ್ಕುಲಂಬೆ ಪನಿತುಲಂಬೆ ಯಪ್ಪ ದೇವರು ಪಿಜ್ಜು ಮೆಲ್ಲಮೆ ವರ್ಷ ಬರ ಭಾರಿ ಶೋಕ ಭಾಳ ಹೆಂಚಿದು ಹೋಗಿ ಸೀನರಿ ಹೆಂಚಿನಂಬೆ ಭಾರಿ ಶೋಕದ ಇನ್ನು ಸೇಮ್ ಮುಲ್ತ ನಮ್ಮ ಚಾರ್ ಮಾಡಿದ ಘಾಟ್ ಲಕ್ಕ ಇಜ್ಜ ಒಂದು ತುಯ್ಯರೆ ಎಂಕುಲ ಮುಲ್ಪ ಮ್ಯೂಸಿಕ್ ಪಾಡಲ್ಲ ಕಾಲತ್ತು ಮಾರೆ ದಯಗಂದ ಮನೆಗೆ ಮುಲ್ಪ ನೆಟ್ವರ್ಕ್ ದಿಕ್ಕುಜಿ ಒಟ್ರಾಸ ಮ್ಯೂಸಿಕ್ ಎಲ್ಲ ಇಜ್ಜಂದಿದ್ದ ಹಾಲು ಒಟ್ರಾಸ ಇಂಚಿನ ಮಂತದ ಅವೇ ನನ್ನ ಇಲ್ಲಬಹುದು ಎಡಿಟಿಂಗ್ ಮಂತ್ ಪಾಡೋಡು ರೇಪಣ್ಣ ಮಸ್ತ್ ಜನ ಬರೋಂದುಲು ಉಳ್ಳೀರು ಮಾರೆ ಆ ಒಂದು ಐಕದಕ್ಕ ಇಮ್ಮೆಂಜಿ ಮಾರೆ ಓ ಹರಬೈ ದೀಪಿನಿ ದೇವರೇ ಹರಬೈ ದೀಪಿನಿ ಮ್ಯೂಸಿಕ್ ಪಾಡ್ರೆ ನೆಟ್ವರ್ಕ್ ಲಜ್ಜಿ ಒಟ್ರಾಸ ಇಂಬೆ ಸೋನಲ ಡ್ಯಾನ್ಸ್ ಮಂತೆ ಇಂಬೆಲ ಮಂತೆ ಅಂಚ ಓಕೆ ಆಂಡ್ ನಾನು ನೆಟ್ ಹಿಡ್ದು ಬಿದ್ದಾಡ್ನು ಪುಯ್ಯತ ಚಲೋ ಇನ್ನಿತ ಲಂಚಿನಿ ಭಾರಿ ಖುಷಿ ಆಂಡು ಶೃಂಗೇರಿ ದೇವಸ್ಥಾನ ಕೊಂಚಿ ಪೋಯಿನ ಖುಷಿ ಆಂಡು ಒಂಜಿ ಐಡ್ದ ಕೊಂಚಿ ಕುದುರೆ ಮೆಕ್ಕೋದ ಉಲಾಯ್ಡ ಒಂಜಿ ಪೋಪಿನ ಕಾಡದ ಅಡ್ವೆಂಚರ್ ಕೊಂಚಿ ಈವೆಂಟ್ ಫುಲ್ಲು ಜವನೇರಿ ಟ್ರೆಕ್ಕಿಂಗ್ ಬೈದೇರು ಅಕ್ಲೆಗ್ಲ ಪಾಪ ಬ್ಯಾಂಗ್ಳೂರ್ ಹೊಡೆದು ಪೂರ ಬೈದೇರು ದೂರ ದೂರ ಆಡ್ದು ಅಂಚ ಮಕ್ಳಿಗೆ ಪೂರ ಯಂಗ್ಸ್ಟರ್ ನಕ್ಲಿಗೆ ಗೆಡ್ಡೆ ಟ್ರೆಕ್ಕಿಂಗ್ ಉಂಡದೆ ಅಪ್ಪಲು ಪೂರ ಆಯ್ತು ಉಲಾಯ್ಗ ಪೂರ ಪಾಡೊಂದು ಬರ್ಪೇರಿ ಡಕ್ ಬ್ಯಾಗ್ಡ್ ಪಾಡೊಂದು ಅಂಚ ಸೊ ಮಸ್ತ್ ಖುಷಿ ಆಂಡ್ ಅಲ್ಪೊಂಜಿ ಫಾಗದ ಅಲ್ಪೊಂಜಿ ರೀಲ್ಸ್ ಮನ್ಪುಗಂದ ಬನ್ನಾಗ ಸೋನು ಅಕುಲ್ ಬರ್ಪೇರು ಮೊಕ್ಕುಲ್ ಬರ್ಪೇರು ಇಮ್ಮೇನ ಕಾನ್ಫಿಡೆನ್ಸ್ ಲೆವೆಲ್ ಆವಲಿ ಬಿಜ್ಜುನ ಹೈ ಆತನು ಪಾಪ ಆಯಾಂಡಲ ಇತ್ತೆ ಒಂಜಿ ಏರ್ಲ ಅವತ್ತು ತೂಯೇಡಲ್ಲ ಆಯ್ ರೆಡಿ ಉಲ್ಲೆ ಎಂಕು ಖುಷಿ ಆಂಡ್ ನಿಜವಾದ ಬಿಜ್ಜುನ ದಯಗಂದ ಬನ್ನಾಗ ಇಜ್ಜಿನ ಆಯ ದುಂಬು ಪಣ್ಣ ನರ್ವಸ್ ಇಂದತ್ತು ಶೈ ಇತ್ತನು ಆಯನ ಡ್ಯಾಡಿಲಕ್ಕ ನಾರ್ಲ ದುಂಬು ಪುರ ಕ್ಯಾಮರಾಗ ಆತು ಉಣ್ಮಂತು ಇತ್ತೇನಾರು ದೂಸಾರುಲ್ಲೇರ ಕ್ಯಾಮರಾಗ ಅಂಚೆನಂಜಿ ಬಿಜ್ಜು ಸೋನು ಉಂಡತೆ ಒಂಚೂರು ಡ್ಯಾನ್ಸ್ಗೆ ಬಲ ಅಂದ ಪಣ್ಣಗ ಚೂರು ಉಂಚೆ ಅದನ್ನ ಫುಲ್ಲು ಪಾಪ ಹಾಕಲು ಜವನೇರು ಬತ್ತೇರು ಬೈಕರ್ ನಕಲು ಬತ್ತೇರು ಬಂದಕೊಂಡತೆ ಅಲ್ಲೇ ಹಾಕಲು ಬತ್ತೇರು ಅಂದ ಪಣ್ಣದ ಅಡೇನೆ ಉಂತೀನಿ ಮಾರೆ ಹಿಡಿದ ಕೆಂಪೆ ಕಂಟಿನ್ಯೂ ಮಂತದೆ ಆಯ್ಕೆ ಆನ ಬಂಡ್ಯಾನು ಒಂಚೂರು ಮನ್ಪಗ ಈತು ದೂರ ಬೈದತ ಮಾರ ಒಂಜಿ ಸೀನರಿ ಡ್ಯಾನ್ಸ್ ಅಂಪುಗಂತ ಇತ್ತೆ ತೂವೋಡು ಐಕೋಸ್ಕರ ಯಾನು ವೀಡಿಯೋ ಹಿಡಿಯೋಕೆ ಹೆಣ್ಣು ಮಂತಂದಿಲ್ಲ ನನ್ನ ಫುಲ್ ಆಂಡತ ವೀಡಿಯೋ ಪೂರ ರೆಕಾರ್ಡ್ ಮಂತದ ಆತಂಡು ನಿಕ್ಲೆಗ್ಲ ದೂರೋಡು ಇತ್ತಿನಕ್ಲೆಗೆ ಒಂಜಿ ಶೃಂಗೇರಿಗೆ ಬತ್ತಿಲಕನೆ ಆಂಡತಿ ಏರೆ ಪೂರ ಪಿದೆ ಊರೋಡು ಪೂರ ಹೈಯೆಸ್ಟ್ ಜನ ಎನ್ನ ತೂವೊಂದು ಪೇರು ಅಕ್ಲೆ ಪೂರ ಶೃಂಗೇರಿ ಬತ್ತಿಲಕನೆ ಆದುಪ್ಪು ಏನಾರ್ದು ಆಪುನಾಥ ಮಟ್ಟಿಗೆ ಅನ್ ಪೂರ ರೆಕಾರ್ಡ್ ಮಲ್ತದೆ ಅನ್ನು ಅಂಚ ನಿಕ್ಲೆ ಮಾತೆರೆಗ್ಲ ನನ್ನೊಂಜಿ ಸಲ ಯಾನೊಂಜಿ ಪನ್ಪಿನಿ ಮಾತೆರೆಗ್ಲ ಎಡ್ಡೆವಡು ಅಪ್ಪೆಡಲ್ಲ ನಟ್ಟಿಯನ್ನು ಓಕೆ ಸೊ ವೀಡಿಯೋ ಹಿಡಿಯೋಗೆ ಹೆಣ್ಣು ಮಂತಂದಲೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದರು ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇರ್ನಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ನಾ ಸೋನು ಬಾಯ್ ಬಾಯ್ ಯಜಮಾನ್ರು ಡ್ರೈವಿಂಗ್ ಮಂತಂದಲ್ಲೇರು ಓಕೆ ಬಾಯ್ ಬಾಯ್